ಖಾಲಿ ಸಂಘಗೂ ಮಾತ್ರ ಸೀಮಿತ ಒಂದೇ ಗ್ರಾಮ ರಾಜ್ಯದ ಶ್ರೇಷ್ಠ निर्विघ्नं कुरु मे देवा सर्वकार्येषु सर्वदा सर्वकार्येषु सर्वदा सर्वकार्येषु सर्वदा। ಅಂಚನೆ ನಮ್ಮೊಟ್ಟಿಗೆ ಮುನ್ನೂರು ಬೆಂಬಲ ಸಮಿತಿ ಅಧ್ಯಕ್ಷ ಕ್ಯಾಪ್ಟನ್ ವಿಜಯ್ ಚೌಧರ್ಲ ನಮ್ಮೊಟ್ಟಿಗೆ ಸೇರಿಕೊಳ್ಳಲು ಅರಿಗ್ಲ ಮೂಕುಡಿ ಮಿತ ಚೌಧರಿಗೆ ತಯಾರಿ ಕೊಡುತ್ತಲೆ. ಅಸತೋಮ ಸತ್ಕ್ರಮಯ ತಮಸೋಮ ಜ್ಯೋತಿರ್ಕ್ರಮಯ ಮೃತ್ಯುರ್ಮ ಅಮೃತಂಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. ದೀಪಂ ಜ್ಯೋತಿ ನಮೋ ನಮಃ ಎಂದು ಪಂಪದ ತುಡರ ಅರ್ಲುಡು ನನ್ನ ತರೆದಿರ್ತದ ಅರ್ಲುಡು ತುಡರದ ಗುಣಗನೇಟು ಜನಜೀವನ ಜಾತ ಸಂದೇಶ ಪುಣಿಗೆ ಏತ ಒಂದು ಕಷ್ಟ ನಷ್ಟ ಇಂಚಿನ ವಿಚಾರ ಇತ್ತದಲ್ಲ ತರೆದಿರ್ತದ ಬದುಕುಡುಂದು ಪಂಪಿನವು ದೀಪ ನಮಗ ಕಲ್ಪಾದ ಕೊಡ್ಪುಣಿಗೆ ಅಂಚ ದುಪ್ನಗ ದೀಪಂ ಜ್ಯೋತಿ ನಮೋ ನಮಃ. ಬಹುಶಃ ಎಕಡೆ ತಾತ ಪುರ್ತು ಪಂಡೆ ಬೇಗಂದ ಕೆಣ್ಣಗ ಮಣ್ಣದ ಋಣಲ ಮಣ್ಣದ ಕಮ್ಮಿನಲ್ಲ ತುಳುನಾಡದ ಲೋಕ ವಿಖ್ಯಾತರು ನಮಕು ಮಣ್ಣದ ಕಮ್ಮಿನ ಜನ ಭಾವೈಕ್ಯತೆ ಬರಪಣಿಗೆ ಅಂಚದ ಪುನಗ ಈ ಒಂದು ಪುರ್ಲಗಂಡದ ಗ್ರಾಮೀಣ ಕ್ರೀಡಾಕೂಟಡು ದೇವರ ಬಗಿಲ ಕಂಡರು ವಿವಿಧ ಬರೆದ ಪುರ್ಲಗಂಡದ ಲೇಸಲು ಕೆಸರದ ನೀರು ಅಮೃತದ ಬರೆಯಲಾದ ಅರಿಯೋಡು ನಾಟ ನಮಕ ದುರ್ಗ ಪರಮೇಶ್ವರಿ ಮಣ್ಣದ ಋಣ ಮಣ್ಣದ ಕಮ್ಮಿನ ನನಾದ ಪೊರ್ಲುಡು ನಮಕ ಕಮ್ಮಿನ ನನಾದ ಬೊಲ್ಪು ದಂಚಿತು ಊಡು ನನ ದೇವರಿನ ಅನುಗ್ರಹ. ತುಳುನಾಡದ ಸಂಪ್ರದಾಯದಾದ ಕೆಣ್ಣಗ ಸುರುಕು ಬತ್ತಿ ಪಿನ್ನೇರಿನ ಎದುಕೊಂಡು ಮಾತೆ ಕರ್ತದೆ ಅಂಚ ದುಪ್ನಗ ಇನಿತಾತ ಪೊಟ್ಟದ ಪೊರ್ಲಕಟ್ಟದ ಲೇಸಗ ಬೈದಿನೆಂಚಿನ ಮಾತ ಪಿನ್ನೇರಿಲ್ಲದನ್ನ ಪೊರ್ಲಕಟ್ಟದ ಪಾತ್ರದ ಒಟ್ಟುಗು ಇನಿತಾತ ಪುಟ್ಟದ ಬಾಮದ ಚಾವಡಿಗ ಪೊರ್ಲನು ಎದುಕೊಂಡಿರ ನಮ್ಮ ಒಟ್ಟುಗು ಶ್ರೀಯುತ ರಮೇಶ್ ಅಲ್ವೇರ್ ನಮ್ಮ ಒಟ್ಟುಗು ಅಧ್ಯಕ್ಷ ಶ್ರೀಯುತ ಶ್ರೀ ದುರ್ಗಾ ಪರಮೇಶ್ವರ ಸೇವಾ ಸಂಘದ ಅಧ್ಯಕ್ಷ ರಮೇಶ್ ಅಲ್ವೇರ್ ನಮ್ಮ ಒಟ್ಟುಗು ಅರಡ ದಿನಪ್ಪ ಅಂತಂದ್ರೆ ಸೇರಿದ ಮಾತ ಪಿನ್ನೇರಿಲ್ಲ ಮೂಕಿಡ ಎದುಕೊಂಡು ಸ್ವಾಗತದ ಪಾತ್ರೆ ನಮ್ಮ ಕೈ ನೋಡೊಂದು. ಸರಿಕಂಡದ ಗೋಪುರ ಪಂಥವು ಇನಿ ನಮ್ಮ ಕ್ಷೇತ್ರದ ಅನುಮತಿ ತಂದು ಅಪ್ಪ ಕ್ಷೇತ್ರದ ಎದುರುನಿತ್ತನ ಬಾಕಿಮಾರ ಕಂಡರು ನಮ್ಮ ಕ್ಷೇತ್ರದ ಅಪರದ ಆಡಳಿತ ಮುಕ್ತೇಶ್ವರಾದಿತ್ತನ ರಾಮಮನೋಹರ್ ರಾಯ್ ಮಹಾಲ್ ನೂರ್ನ ಮತಗಳಿಕೆ ಅಂಚನೆ ಅವಾತು ತಂಡದ ಈ ಕಾರ್ಯಕ್ರಮದ ಪೂರ್ವದ ಉಡುಪನ ಮಲ್ಪದು ಕಾರ್ಯಕ್ರಮದ ನಮ್ಮ ಈ ಕಂಡುಗ ಪ್ರಸಾದ ಭಾರತಿ ಕಂಡುಗ ಅನುಮತಿ ಬಂದಂಚಿನ ಶ್ರೀ ಗಣೇಶ್ ಭಟ್ ಪಂಜಾಲಂಬರಿಗೆ ನಾವು ಶ್ರೀಯುತ ನಾರಾಯಣ ದೇವರ ಮಿತ್ತ ಚೌಡಿಗೆ ಮತ್ತದ ಶ್ರೀತರಿಗೆ ಶಾಲಪಾದ ನೆನಪದ ಕಾಣಿಕೆ ಕೊಡದೆ ಈ ಕಾರ್ಯಕ್ರಮಗಳು ಅರ್ಜನೆ ಈತ ನಮ್ಮ ಈ ಕಾರ್ಯಕ್ರಮದ ಗುರಿಕಾರ್ಮನ್ನು ವಹಿಸಲು ಬಂದದ್ದು ಎಂಗಳು ದಂಡೆ ಇನಿ ಇದೇ ಕಂಡದಡಿ ಸೀರೆ ಹೊತ್ತದ ರಮೇಶಣ್ಣ ಹೋಗಲ್ಲ ಅದು ಐದು ಕಂಡ ದೇವಸ್ಥಾನದ ಬರಿಯ రెండు ಬಲ್ಲಿ ಇದೆ ನಂಚೆ ಬರ್ತದೆ ನಮ್ಮ ಕಾರ್ಯಕ್ರಮ ಕ್ಲುಪ್ತ ಸಮಯ ಬರ್ತದೆ ಕಾರ್ಯಕ್ರಮ ಬರುವಂತ ಅದಕ್ಕೆ ಕೃತಜ್ಞತೆಯನ್ನು ಸಲ್ಲಿಸುವುದು ಈ ಕಾರ್ಯಕ್ರಮಕ್ಕೆ ಸಂಘದ ಪರವಾದ ಮಾತ್ರ ಪರವಾದ ಇಂಗ್ಲಿಷ್ ಬಂದಿಲ್ಲ. ಈ ಒಂದು ಕಾರ್ಯಕ್ರಮದ ಪುರ್ಲಗಡದಲ್ಲಿ ಎಸೆದ ಗುರಿಕರ್ತನ ವಹಿಸಿನ ಶ್ರೀಯುತ ರವೀಂದ್ರ ಶೆಟ್ಟಿ ಅವರಿದ್ದು ಬೇರೆ ಮಾಧವಾಲ್ಬದ ಮಂತದ ಮಿತ್ತ ಚಾವಡಿಗೆ ಬರ್ತದ ಶಾಲೆಯನ್ನು ಪಾರ್ದು ನೆಂಪದ ಕಾಣಿಕೆ ಕೊಡದು ಮೋಕಿಡ ಎದುಕೊಳ್ಳುವುದು ಭಿನ್ನಪ ಮತ್ತೊಂದಲ್ಲ. ಅಂಚನೆ ಕುಡಂಗಿ ಆರು ಪ್ರಾಯೋಡು 8 ವರ್ಷ 5 ವರ್ಷ ಗಾಂಡಲ ಭಾರತದ ಸೇನಾದಿ ಅತ್ತುಂಡಲ ಇನ್ನಿಲ್ಲ ಹುಮ್ಮನ ಸಿಡಿ ಮಂತೊಂದು ಗೋಳೆ ಕಾರ್ಯಕ್ರಮ ಐಕಿ ಯಾನೆಲ್ಲ ಉಳ್ಳೆ ಒಟ್ಟಿಗೆ ಬರ್ತದೆ ಸೇರೋನು ಬಂಡದು ಏಪಲ ಎಂಕ್ಲಿನ ಹುರಿದುಂಬಿ ಸಾದಿ ಪ್ರತಿಯೊಂದು ಕಾರ್ಯಕ್ರಮ ಎಡ್ಡಪ್ಪು ಬಯಕನಂಚಿನ ಎಂಗಳ ಕ್ಯಾಪ್ಟನ್ ಮಾಧವ್ ಶೆಟ್ಟಿ ಅರೇನೆ ಎಂಗಳ ಸಂಘದ ಪರವಾದಂಚಿನ ಮಾತ್ರ ಪರವಾದ ಎಂಗಳ ಮಾತು ಕೂಟದ ಹಿರಿಯರಾದ ಅಪ್ಪೆ ಭಾರತಿನ ಸೇವೆಯನ್ನು ಮಂತೊಂದು ನಮ್ಮೊಟ್ಟಿಗೆ ನಿರಂತರವಾದ ಬೇರೆ ಶ್ರೀಯುತ ಕ್ಯಾಪ್ಟನ್ ಮಾಧವ್ ಶೆಟ್ಟರಿಗೆ ಮುಗಿಡೆದುಕೊಂಡು ಬೇರೆ ಶ್ರೀಯುತ ಸುರೇಶ್ ಮೇರೆ ಮಿತ್ತ ಚಾವಡಿಗೆ ಬತ್ತದ ಶಾಲನ್ನು ಪಾರ್ದು ನೆಂಪುದ ಕಾಣಿಕೆ ಕೊಡದು ಈ ಒಂದು ಕಾರ್ಯಕ್ರಮಕ್ಕೆ ಮೂಕಿಡಿಯೆದುಕೊಂಡು ಭಿನ್ನಪ್ಪ ಮತ್ತೊಂದಲ್ಲ. ಅಂಜನೆ ನಮ್ಮ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರ ನಾರಾಯಣ ಜಮರ್ಲ ಬೈದರ್ ಅರೆಲ್ಲ ಕೂಟದ ಮಿತ್ತ ಮಾಲಿಕೆ ತಂದು ಇದು ವರ್ಷಲ ಫೋನ್ ಅಂತ ವಿಜೇಶ್ ಅನ್ನಾಗೆ ನಾನು ದಿಲ್ಲಿಡುಳ್ಳೆ ಇಂಚನೆ ಅರ್ಧ ಕಾರ್ಯಕ್ರಮದ ಒತ್ತಡ ಅಂಡ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಲ್ಲ ಪ್ರೀತಿಪುರ ದಯಭಂಡಾರ ನಮ್ಮ ತಲಪಡಿದ್ದಾರೆ ಐಕ್ ಲಡ್ಡು ಬಾತಾರೆ ಹಚ್ಚಿ ಅಂಚಾದ ಪುನಗ ಆರ್ಲ ಎಂಕಲ್ನ ಲೆಪ್ಪು ಕೊಡ್ತು ಬಾರಿ ಬರ್ಲುಡೆ ಬತ್ತಿದ್ದು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸೇರೊಂದು ಅರಿಗೆ ನಮ್ಮ ಸಂಘದ ಪರವಾದ ಮಾತ್ರ ಪರವಾದ ಇಂಗ್ಲಿಷ್ ಕೂಟದಲ್ಲಿ ಕಂಬುಲ ಪನ್ಪುನಂಚಿನ ಪರವಿನ ಪುರ್ಲ ಕಂಡದ ಕ್ರೀಡೆಗೆ ನಮ್ಮೊಂಜಿ ಪುರ್ಲ ಕಂಡದ ತೇಕಿನ ಕೂರ್ನಾರು ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರು ಮೇರೆಗ ಶ್ರೀಯುತ ಪ್ರಭಾಕರ್ ಶೆಟ್ರು ಮಿತ್ತ ಚಾವಡಿಗೆ ಬತ್ತದ ಶಾಲಪಾರ್ದ ನೆಂಪುದ ಕಾಣಿಕೆ ಕೊಡದು ಮೋಕಿಡಿಯದು ಕೊಡುದು ಭಿನ್ನಪ್ಪ ಮತ್ತೊಂದುಲ್ಲ ಜೋರಿನ ಕೈತಾಡಿ ಕೊಡು ಬಂದುಲೆ ಕಂಬುಲ ಕ್ಷೇತ್ರ ಒಂಜಿ ಬಾರಿ ಪುರ್ಲ ಕಟ್ಟದ ದೇಕಿನ ಕೊಡುದು ಕುಡ್ಲದ ಸೀಮೆ ಇತ್ತು ವಿದೇಶದ ಕಲಿಗಳ ಈ ಒಂಜಿ ಕಂಬುಲನ್ನು ತೂಪುನಂಚಿನ ಆಸಕ್ತಿ ಬರುಡು ಮಂಗಳೂರು ಕಂಬುಲ ಪನ್ಪುನಂಚಿನ ಪುರ್ಲ ಕಂಡದ ಲೇಸು ನಟ್ಟನೆ ಮಂತನಂಚಿನ ಶ್ರೀಯುತ ಬ್ರಿಜೇಶ್ ಶೆಟ್ರಿಗೆ ಕುಡರ ಕೂಟದ ಪರವಾದ ಸೊಲ್ಮೇಲೆ ಸಂದೇಶ ಮಂತದಲ್ಲ. ಅಂಚನೆ ನಮ್ಮ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರಲ್ಲ ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರಾಯನ ಮೋಹನ್ ದಾಸ್ ಶೆಟ್ಟರ್ ದಯಪಡದಾನೆ ಇಂಗ್ಲು ಓಕೆ ಅನ್ನಗಲ್ಲ ಅವು ಇಂಚಾವುಡು ಬಂಡ ಇಂಚಾವುಡು ಬಂಡದ ಇಂಗ್ಲಿಗೆ ಐಕ್ ಬೋಡಾಯಿನ ಸಹಕಾರ ಕೊಡ್ತು ಐಕ್ ಬೋಡಾಯಿನ ಗೈಡೆನ್ಸ್ ಕೊಡ್ತು ಪರ್ಲು ಬಂದು ಬರಂದು ಪುನಾರ್ ಮೋಹನ್ ದಾಸ್ ಶೆಟ್ಟರ್ ನೆತ್ತಿಲ ಮೇರಿನ ನಮ್ಮ ಈ ಕೂಟದ ಮನೆಗೆ ಮಾತರ ಪರವಾಗಿ ಸಂಘದ ಪರವಾಗಿ ಇಂಗ್ಲು ಪ್ರೀತಿ ಪರವಾಗಿ ಎದುರ್ಕೊಂಡಲ್ಲ. ಶ್ರೀಯುತ ಮೋಹನ್ ದಾಸ್ ಶೆಟ್ಟಿ ನೆತ್ತಿಲ ಮೇರೆಗೆ ಪುರುಷೋತ್ತಮ ಶೆಟ್ಟಿ ದಯಮಂತದ ಮಿತ್ತ ಚಾವಡಿಗೆ ಬತ್ತದ ಶಾಲನ್ನು ಬಾರದ ನಿಂಪುದ ಕಾಣಿಕೆ ಕೊಡದು ಮೋಕಿಡಿ ಎದುಕೊಂಡು ಭಿನ್ನಪ್ಪ ಮಂತದಲ್ಲ. ಅಂಚನೆ ಮೊದಲು ನಮ್ಮ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಅಂಚನೆ ಈ ಶ್ರೀಯುತ ಸುರೂತ ವರ್ಷಲ ಬಾಕಿ ಮಾರಡ ಅನ್ನಗಲ್ಲ ಒಟ್ಟಿಗೆ ಭಾರಿ ಬರ್ಲುಡು ಯಾನ ಜಿತೇಂದ್ರ ಶೆಟ್ಟರ್ಲ ಏತಲ ಆ ಖಂಡದ ಬಗ್ಗೆ ಬಾತೇರ್ನಾಕಲಿ ಆ ಕ್ರೀಡೆದ ಬಗ್ಗೆ ಬಾತೇರ್ನಾಕಲಿ ಆತ ಮಾತ್ರ ರಾಜಕೀಯ ರಂಗೋಡು ಧಾರ್ಮಿಕ ರಂಗೋಡು ಪ್ರತಿಯೊಂದು ರಂಗೋಡ್ಲ ಉಪನಂಚಿನ ಜಿತೇಂದ್ರ ಶೆಟ್ಟರ್ಲ ನಮ್ಮ ಈ ಕಾರ್ಯಕ್ರಮದ ವೈದ್ಯರು ಅರೇನೆ ನಮ್ಮ ಸಂಘದ ಪರವಾದಲ್ಲ ಆತ ಊರದ ಪರವಾದ ಯಾನ ಈ ಮೋಕಿಯರು ಈ ಕೂಟದಲ್ಲಿ ಬಂದರು. ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ತಲಪಾಟಿಗೆ ರಾಜೇಶ್ ಭಜಂಗ್ರ ದೇಮಂತದ ಮಿತ ಚಾವಡಿಗೆ ಬಂದದ್ದು ಶಾಲು ಬಾರದ ನಿಂಪುದ ಕಾಣಿಕೆ ಕೊಡದು ಮೋಕೆ ಎದುಕೊಂಡು ನೆನಪ ಮಂತಂದಲ್ಲ. ಆಚರಣೆ ಬಾರಿ ಪರ್ಲುಡೆ ಸುರುತ ವರ್ಷ ಮನೋನೊಟ್ಟಿಗೆ ಶುರುವಾನಾಗ ಆಯ್ತಾ ಗೆಸ್ಟ್ ಲಿಸ್ಟ್ ಮನ್ಪುನಾಗ ಒಂಜಿ ಲೆವೆಲ್ ತಪ್ಪಂದ ಲೆಕ್ಕ ಆತ್ ಬೊರ್ಲುಡ ಗೆಸ್ಟ್ ಲಿಸ್ಟ್ ಪೊರ್ಲು ಅಂತ ಕೊರ್ನಾರು ಅತ್ತಂದೆ ಐಕ್ ಸಕ್ರಿಯವಾದ ಭಾಗವಹಿಸಿನಾರು ಪ್ರದೀಪ್ ಕಿಲ್ಲೇರು ಮೇಗಿನ ಪಂಜಾಲ ಗೊತ್ತು. ಇನಿ ನಮ್ಮೊಟ್ಟಿಗೆ ಇತ್ತದು ನಂಕ ಬಡೈನ ಸಹಕಾರ ಬರೀರಿ ಯಾಪಾಲ ತಯಾರುಲ್ಲ ಪಣ್ಣ ಅರೆಲ್ಲ ನಮ್ಮ ಈ ಕೂಟವು ಸಂಘದ ಪರವಾದ ಅಂಚನೆ ಮಾತ್ರ ಪರವಾದ ಈ ಕೂಟಕ್ಕೆ ಇರ್ಬೋದು. ಶ್ರೀಯುತ ಪ್ರದೀಪ್ ಕಿಲ್ಲಂಬೆರೆಗೆ ಗಣೇಶ್ ಕೈಯದ ಮತದ ಮಿತ ಚಾವಡಿಗೆ ಮತದ ಶಾಲುಪಾರ್ದ ನಿಪ್ಪದ ಕಾಣಿಕೆ ಕೊಡ್ದು ಮೋಕಿಡಿ ಎದ್ದುಕೊಂಡು ಭಿನ್ನಪ್ಪ ಬಂತಂದುಲ್ಲ ಮೇಲಂಟು ಅಂಚಾದ ಅರೆ ನಮ್ಮ ಸಂಘದ ಪರವಾದ ಅವೇ ರೀತಿ ಮಾತ್ರ ಪರವಾದ ಈ ಕೂಟಕ್ಕೆ ಮೋಕಿಡಿ ಎದ್ದುಕೊಂಡು ಕುಗುಶ ಮೋದಿ ಒಂದು ಕಾರ್ಯಕ್ರಮ ಆಡುದಾನ ಗೋಪಾಲಕೃಷ್ಣ ಮೆಲೆಂಟ್ರು ಬಂತಿರುದಾನ ಪರಿಪೂರ್ಣ ಆಂಡಿಗೆ ಪನ್ಪಿನಂಚಿನ ಪಾತ್ರ ಇರ್ತಂಡ ಅವರು ಶ್ರೀಯುತ ಗೋಪಾಲಕೃಷ್ಣ ಮೆಲೆಂಟ್ರು ಬೇರೆ ಈ ಒಂದು ಕಾರ್ಯಕ್ರಮ ಮಿತ ಚಾವಡಿಗೆ ಸತೀಶ್ ಕುಲಾಲ ದೇವಿಪುರ ಬದ್ಧದ ಶಾಲುಪಾರ್ದ ನಿಪ್ಪದ ಕಾಣಿಕೆ ಕೊಡ್ತಿ ಎದ್ದುಕೊಂಡು ಭಿನ್ನಪ್ಪ ಬಂತಂದುಲ್ಲ. ಯುವರಾಜ ಆದ್ರೆ ಏಪಲ ಯುವಕ ಆದ್ರೆ ಉಪ್ಪುನೆ ತೂಣಗಣೆ ನಂಗೆ ಯುವಕರ ತೋಜಿರ್ದು ಏಲೇಳು ಪಿರಮಿಡ್ ಕಟ್ಟದು ಒಳ್ಳೆ ಒಗೆ ಮುಗಿಯಲ್ದು ನಾಲೈದು ಜನ ಒಂತಾವಣ ಜನ ತಾಕತ್ತಿತ್ತನ ಯುವರಾಜರು. ಅದೇ ರೀತಿ ನಮ್ಮೊಟ್ಟಿಗೆ ಪ್ರತಿಯೊಂದು ಕಾರ್ಯಕ್ರಮ ಉಪ್ಪುನಾರು ಯುವರಾಜರು ಆರ್ನ ಈ ಪೊರ್ಲದ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆ ನಮ್ಮ ಸಂಘದ ಪರವಾದ ಅಂಚನೆ ಕಂಡದ ಪರವಾದ ಮಾತ್ರ ಪರವಾದ ಇಂಗುಲಾರಿ ಮೋಕಿ ಹಿಡಿದುಕೊಂಡು ಶ್ರೀಯುತ ಯುವರಾಜ್ ದೇವಿನಗರ ಬೇರೆಗೆ ಸುದೇಶ್ ಶೆಟ್ಟರ್ ಮತದ ಮಿತ ಚಾವಡಿಗೆ ಮತದ ಶಾಲನ್ನು ಪಾರ್ದು ನೆಂಪದ ಕಾಣಿಕೆ ಕೊಡದು ಮೋಕಿ ಹಿಡಿದುಕೊಂಡು ಭಿನ್ನಪ್ಪ ಮಂತಂದುಲ್ಲ. ಅಂಚನೆ ಪ್ರತಿಯೊಂದಿಟ್ಲ ಕ್ಷೇತ್ರ ಸಂಘಟನೆ ಪ್ರತಿಯೊಂದಿಟ್ಲ ಅವು ಮನ್ಪುಡು ಒಂದು ಮನ್ಪುಡು ಒಂದು ಎಂಗ್ಲಿ ಹುರಿದುಂಬಿಸವನಾರು. ಅಂಚನೆ ನಮ್ಮೊಟ್ಟಿಗೆ ಕೊಡಗು ವಿನ್ಯರಾದ ಸಚಿನ್ ಶೆಟ್ಟರ್ ಸಾಂತ್ಯ ನಮ್ಮೊಟ್ಟಿಗೆ ಎಲ್ಲರೂ ಯಾಕಂದ್ರೆ ಶಿವರಾಮಣ್ಯ ಬರ್ತದೆ ಕಾಂಡ ಅರ್ಜೆಂಟ್ ಆದ ತರಾತುರ್ಗೋಡನ ಪೋಯರು ಅಂಡಲ್ಲಿ ಇನಿ ಸಚಿನ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಎಲ್ಲರ ಸಂಘದ ಪರವಾದ ಅಂಚನೆ ಮಾತ್ರ ಪರವಾದ ಈ ಕೂಟ ಇರ್ತದೆ. ಶ್ರೀಯುತ ಸಚಿನ್ ಶೆಟ್ಟರಿಗೆ ವಸಂತ ಧರ್ಮದ ಮಿತ ಚಾವಡಿಗೆ ಬಂದಿರ್ತಾರೆ ಶಾಲನ್ನು ಪಾರ್ದ ನೆಂಪುದ ಕಾಣಿಕೆ ದೊಡ್ಡಿಗೆ ಒಂದು ಕಾರ್ಯಕ್ರಮಕ್ಕೆ ಮೂಕಿಡಿ ಎದುರ್ಕೊಂಡು ಭಿನ್ನಪ್ಪ ಮತ್ತೊಂದಲ್ಲ. ಅಂಚನೆ ಎಂಗಲ ಸಂಘದ ಸದಸ್ಯರಲ್ಲ ತಲಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಲ್ಲ ಪ್ರತಿಯೊಂದು ಕಾರ್ಯ ಎಂಗಳೊಟ್ಟಿಗೆ ಪುನಃ ಶೈಲೇಶ್ ಶೆಟ್ಟಿ ದೇವಿಪುರಲ ನಮ್ಮ ವೇದಿಕೆದ ಮಿತ್ತ ಮನೆಟುಳ್ಳೇರು ಅರೇನು ನಮ್ಮ ಸಂಘದ ಪರವಾದ ಅಂಚಿನ ಮಾತ್ರ ಪರವಾದ ಈ ಕೂಟ ಎದ್ಕೊತಾರೆ. ಶ್ರೀಯುತ ಶೈಲೇಶ್ ಶೆಟ್ಟಿ ದೇವಿಪುರ ಮೇರೆಗೆ ಸುಧಾಕರ್ ದೇವಿಪುರ ದಯಮಂತದ ಮಿತ ಚಾವಡಿಗೆ ಬಂದದ್ದು ನೆಂಪದ ಕಾಣಿಕೆ ಕೊಡ್ದು ಈ ಕಾರ್ಯಕ್ರಮಕ್ಕೆ ಮೂಕಿಡಿ ಎದ್ದುಕೊಂಡು ಭಿನ್ನಪ್ಪ ಮಂತಂದುಲ್ಲ. ಅಂಚನೆ ಮಹಿಳಾ ಮಣಿಕಲೇಡು ಮರಿಪುರ್ಲದ ಪದ್ಮಿನಿ ಶೆಟ್ಟರ್ ದೇವಪುರ ಪ್ರತಿಯೊಂದು ಕಾರ್ಯಕ್ರಮ ಬಲಿಪುನೆಟ್ಲ ಹುಷಾರ ಅಂಡ ನಮ್ಮೊಟ್ಟಿಗೆ ಇತ್ತದ ಪ್ರತಿಯೊಂದು ಕಾರ್ಯಕ್ರಮ ಸಹಕಾರ ಕೊಡ್ತಾನೆ ಅರೇನೆ ನಮ್ಮ ಈ ಕೂಟವು ನೋಕಿ ಎದುಕೊಂಡಲ್ಲ ಅವರಿಗೆ ಈ ಸಂಘದ ಪರವಾದಲ್ಲ ಮಾತ್ರ ಪರವಾದ ಇಂಗ್ಲಿಷ್ ಕೂಟ ಎದುಕೊಂಡಲ್ಲ. ಪದ್ಮಿನಿ ಶೆಟ್ಟರಿಗೆ ಅರುಣ್ ದೇವಿಪುರ ದಯಮಂತದ ಮಿತ ಚಾವಡಿಗೆ ಬರ್ತದೆ ಶಾಲನ್ನು ಪಾರ್ದ ನೆಂಪದ ಕಾಣಿಕೆ ಕೊಡ್ದು ಮೂಕಿಡೆದು ಕೊರಡುದು ಭಿನ್ನಪ್ಪ ಮಂತಂದುಲ್ಲ. ಅಂಚನೆ ಲೋಲಾಕ್ಷಕ ಕರ್ಣಸರಿ ಕಾಂಡ ಉಂಟುನಾರಾರು ಬಯ್ಯ ಉಂಟ ಎಂಗಲ ಇಡೀ ಬಲಸದು ಕೊಡ್ತನಾರು ಒಂಡ ಲೋಲಾಕ್ಷಕ ಆರ್ನ ತಂಡ ಇನಿಲ ಬರ್ತದೆ ನಮ್ಮೊಟ್ಟಿಗೆ ಎಲ್ಲರೂ ಅರೇನೆ ನಮ್ಮ ಸಂಘದ ಪರವಾದ ಈ ಕಂಡ ಪರವಾದ ಈ ಮೋಕಿಡಿ ಕಾರ್ಯಕ್ರಮಕ್ಕೆ ಇರ್ಕೊತಾರೆ. ಶ್ರೀಮತಿ ಲಲಕ್ಷ್ಮಿ ಬಿರೇಗರ್ ವೈಶಾಖ ದಯಮಂತದ ಮಿತ ಚಾವಡಿಗೆ ಬತ್ತದ ಶಾಲನ್ನು ಪಾರ್ದ ನೆಂಪದ ಕಾಣಿಕೆ ಕೊಡದು ಈ ಬದಿ ಲೇಸರು ಮೂಕಿಟ್ಟೆದು ಕೊರಡುದು ಭಿನ್ನಪ್ಪ ಮತ್ತೊಂದಲ್ಲ. ಅಂಜಲಿ ಸತೀಶ್ ಶೆಟ್ಟರ್ ದೇವಪುರ ನಮ್ಮ ಹಿಂದೂ ಜಾಗರಣ ವೇದಿಕೆದ ದೇವಪುರ ಘಟಕದ ಅಧ್ಯಕ್ಷರು ಅಂಚಿನ ನಮ್ಮ ಸಂಘದ ಸದಸ್ಯರು ಬಾರಿ ಹೆಮ್ಮೆಡು ನಮ್ಮೊಟ್ಟಿಗೆ ಇತ್ತಿದ ಕಾರ್ಯಕ್ರಮ ಪೊರ್ಲು ಮಲ್ಪುನೆಟ್ ಆರ್ಲ ಒಂಜಿ ಭಾಗಿ ಅರೆ ಪ್ರೀತಿ ಪರವಾದಿ ಸಂಘದ ಪರವಾದ ಮಾತರ ಪರವಾದಿ ಗುರುಮೋಕಿ ಹಿಡಿದುಕೊಂಡು ಶ್ರೀಯುತ ಸತೀಶ್ ಶೆಟ್ರೇಗ ವಸಂತ ದಯಾನಂದದ ನಿತ್ಯ ಚಾವಡಿಗೆ ಬಂದದ್ದು ಶಾಲನ್ನು ಪಾರ್ದ ನಿಂಪುದ ಕಾಣಿಕೆ ಕೊಡಿ ಜಿಲ್ಲೆಸಗ ಮೋಕಿ ಹಿಡಿದುಕೊಂಡು ಪಿನ್ನಪ್ಪ ಮಂತಂದುಲ. ಇದು ವಿದ್ಯುಕ್ತವಾದ ಕ್ಯಾಪ್ಟನ್ ವಿಜಯ್ ಚೌಟ್ರಿನ ಅಮೃತ ಹಸ್ತರ್ದು ಗೀತೆಯನ್ನು ಕಂಡಗ ಜಪ್ಪುನಂಚಿನ ಪೂರ್ವರ್ಧದುಂಬು ಅಗಲಿಗೆ ಮಾನಾದಿಗೆ ಮಲ್ಪುನಂಚಿನ ಪೂರ್ವದಲ್ಲೇ ಸದ ಯಾಕಂದ್ರೆ ಕನ್ನಗ ಮಾನಾದಿಗೆ ಎಂದು ಪಂಪಿನ ನನ್ನ ದುಮ್ಮುಗಳ ನಿಖಲ ಒಂದು ಕ್ಷೇತ್ರದ ನನಾಥ ಪುಯಚ್ಚಲನ್ನು ತೋಡು ಮಾತಿರಿನ ಅನುಗ್ರಹನ ದಿಕ್ಕೊಳಕಾಡು ಗುರುಗಿರಿನ ಆಶೀರ್ವಾದ ಒಪ್ಪಾಡು. ಅತ್ಯುತ್ತವಾಗಿ ಕಣ್ಣು ಚಾಲನೆಗೊಂದು ಲೈಕ್ಗಳು ಅಣ್ಣಣ್ಣಡ ನನ್ನ ದುಂಬುಗು ನಿಕ್ಲಿ ಎರ್ಲಿ ಜಂಪಡದಲ್ಲಿ ಕಂಡೋದು ಅವೆ ಐದು ಪಕ್ಕ ಆಕೆಗೆ ಮಾನ ಕಂಡು ಜೊತೆ ಒಂದು ನಿಮಿಷ ಶ್ವೇತ ಮೋಹನ್ ಶೆಟ್ಟಡ ವಿನ್ನಪ ಮಂದೊಂದಲೆ ಆಯ್ತು ಬಳಿಕ ಪುಟ್ಟಣ ಪಾಡುದು. ಬಂಧು ಬಾಂಧವರಿಲ್ಲ ಮಾತಿರಿಲ್ಲ ಭಿನ್ನಪ್ಪ ಮಂತದಲ್ಲ ಮಾತಿಲ್ಲ ಕಂಡ ಜಪ್ಪೊಡದು ಭಿನ್ನಪ್ಪ ಮಂತದಲ್ಲ ಮಾತಿಲ್ಲ ಕಂಡ ಎದುರುಂತಲೆ ನೀರು ಜಪ್ಪಲೆ ಕೊಡಲ್ಲ ಎದು ಉಂಟಲ್ಲ ಗೊಬ್ಬರ್ಜಿ ಎದುರುಂತಲೆ ಇದ್ದ ನಮ್ಮ ಅತಿಥಿಗಳು ಎರಡು ಪಾತ್ರ ಪಾತ್ರ ಪೂರ ಎದುರುಂತಲೆ. ಬಹುಶಃ ಈ ಒಂದು ಕಾರ್ಯಕ್ರಮಕ್ಕೆ ತುಡರ ಅರ್ಲಾದ ಚಾಲನೆಯನ್ನು ಕೋರಿನಂಚಿನ ಶ್ರೀ ಕ್ಷೇತ್ರ ತಲಪಡಿ ನೇತ ಪ್ರಧಾನ ಅರ್ಚಕರೇನಂಚಿನ ಶ್ರೀಯುತ ಗಣೇಶ್ ಭಟ್ರ ಪ್ರಜರನ್ನು ಮುಟ್ಟುಕೊಳ್ಳಿರು ಅರಡ ಭಿನ್ನಪ್ಪ ಮಂತಂದುಲ್ಲ ಆಶೀರ್ವಾದದ ನುಡಿಲಿ ನಮ್ಮ ಕೈ ನೋಡಿಕೊಂಡದ್ದು. ಚೌಡ್ರೆ ವಿಶೇಷವಾದ ನಿಗಲ ದಾರದ ಪಣಿಗೆ ಎನ್ನಗ ನಿಗಲೆ ಮಾತು ತೋಜು ನಮ್ಮ ಅಣ್ಣನ ಹಾಕಲು ಒಕ್ಕಡೆ ಇನಿ ಗೊಬ್ಬರ ಸೇರಿದರೆ ತೋಜು ಅಂಡ ಒಂಜಿ ವಾರಗು ದುಂಬು ನಮ್ಮ ದೇವಸ್ಥಾನದ ದುರ್ಗಾ ಧ್ಯಾನ ಮಂದಿರ ಅಂಚಿನ ಮುಲ್ಪುಪ್ಪನ ಹಿರಿಯರನ್ನ ಹಾಕಲಿನ ಸಹಕಾರರು 7 ದಿನದ ಭಾಗವತ ಸಪ್ತಾಹ ಮಾಡಿದ ಅವು ದೇವರಿಗೆ ಪ್ರೀತಿ ಆಪದ ಬಣ್ಣಗ ನಮ್ಮ ಸಂಕಲ್ಪ ಮಲ್ಪುನಾಗ ಪಂಪಡೊಂಜುಂಡು ಜ್ಞಾನ ಭಕ್ತಿ ವೈರಾಗ್ಯ ಉಂಟು ಯಾಕಂದಾಗ ಈ ಪ್ರವಚನ ಮಾತ್ರ ಕೇಂದ್ರ ವರ್ಪಣ ಆಗಲಿ ಕೇಂದ್ರ ವೈರಾಗ್ಯ ಇರ್ತದೆ ಮಾತ್ರ ಅದೇ ಸಾಧನೆ ಜೀವನ ಸಾಧನೆ ಮಾಡ್ಕೊಳ್ಳೋದು ಅಂಡ ಈ ನಮ್ಮ ಎಲ್ಲೇ ಜವನಿರಿ ಏನ್ ಸಹಕಾರ ಕೊಡ್ತೀರಿ ಕೇಂದ್ರ ನಮ್ಮ ಒಂದೊಂದು ದಿನ ಒಂದೊಂದು ಸಂಸ್ಥೆದಾಗಲಿಗೆ ವ್ಯವಸ್ಥೆ ಜವಾಬ್ದಾರಿ ಕೊಡ್ದಿತ್ತ ಅಂಡ ನಮ್ಮ ದುರ್ಗಾಪರೇಶ್ವರಿ ಸೇವಾ ಸಂಘದ ಸದಸ್ಯರನ್ನ ಹಾಕಲು ನಿತ್ಯಲ ಬದಲು ಆ ಕಾರ್ಯಕ್ರಮ ಪುರ್ಲ ಕಾರಣ ಕಟ್ಟಿದ್ದೀರಿ ಕೇಂದ್ರ ಒಂದು ತಲಪಾಡ ದೇವರೆಲ್ಲ ಒಂಜಿ ನಮ್ಮ ಸಂಘದ ಸದಸ್ಯರನ್ನ ಹಾಕುದು ಕೇಂದ್ರ ಆತು ಪುರ್ಲುಡು ಇಂಕುಲು ಪ್ರಯತ್ನ ಮಾತ್ರ ಮಾಡ್ತೀನಿ ಸಾಧನೆ ಮಾಡ್ತಾನೆ ಹಾಕಲು ನಮ್ಮ ದುರ್ಗಾಪರೇಶ್ವರಿ ಸೇವಕ ಸಂಘದ ಹಾಕಲು ಅಗಲಿಗೆ ಈ ಮುಖಾಂತರವಾದಿ ಧನ್ಯವಾದ ಸಮರ್ಪಣೆ ಮಾಡ್ತದೆ ಯಾಕಂದ್ರೆ ಇಡ್ಲಿ ಮರಣ ಅವಕಾಶ ಇದ್ದಾನೆ ಇನ್ನು ಇಂಚಿತ ವೇದಿಕೆ ಎಡ್ಡೆ ಜಾಗಡೆ ಒಂಜಿ ಆ ಧನ್ಯವಾದ ಒಂಜಿ ಯೋಗನ ದೇವರು ಕೊಡ್ತೇವೆ ಯಾಕಂದ್ರೆ ಇಂಕುಲ್ಲ ಒಂಜಿ ಎಂಕಲ್ ಹಿರಿಯರ್ನ ಹಾಕು ಬಣ್ಣ ಅಜ್ಜಿ ಇಲ್ಲಾಡಿ ಈ ಕಂಬಳದ ಕಂಡದ ವ್ಯವಸ್ಥೆ ಇತ್ತು ಕಂಬಳ ಇಣಿಗಳು ಉಂಟು ಗೊಳ್ಳೂರು ಗೊತ್ತುಲನ್ನಗ ಎಂಕಲ್ ಅಜ್ಜಿ ಇಲ್ಲ ಅವಳು ಇಂಚ ಹಾಕಿದಾಗ ಎಲ್ಲೆ ಕಂಬಳ ಉಂಟು ಐದು ಬೊಕ್ಕ ಮನದ ನಡೆಯರು ಉಂಟು ಅಂತ ವಿಚಾರನು ಗಮನ ಕೊಂಡ 100-125 ಜನ ನಡೆಯವರ ಬರದಿರ್ತಾರೆ ಆಕೆಗೆ ಸಂಭಾವನೆ ಲಜ್ಜಿ ಸಂಬಳ ಲಜ್ಜಿ ಯಾಕಂದಾಗ ಉದ್ದೇಶ ಇಂಜಿನ ಹಾಕಿದಾಗ ಆ ಕಂಡೋಡು ಎಂಕುಲು ನಡಿಯ ಅಂದ ಎಂಕ್ಲೇ ಬದ್ನ ರೋಗ ರುಜಿನೋಡು ಪರಿಹಾರ ಆಪುನ ಕಲ್ಪನೆ ನಮ್ಮ ಮನಸ್ಸು ಉಪ್ಪು ಕೆಲವರು ಕಂಡರೆ ಅಂದರೆ ದೇವನ ವಿರುದ್ಧ ಖಂಡದ ವ್ಯವಸ್ಥೆ ಇದು ತಿಕ್ಕದಾಯಕಣ ತರಂದು ಇಂದು ಕಂಡರ ತಲಪಾಡು ದೇವರನೇ ನಮ್ಮ ಚಾಕದ ಹಾಕಲ ಕೈಟೆ ಉಂಟು ದೇವರನೇ ಕಂಡ ಅವಾಗ ಜಾಗ ಮಾತ್ರ ವ್ಯತ್ಯಾಸ ವ್ಯವಸ್ಥೆ ದೇವರನೇ ಅವಾಗ ಇಂಚಿನ ಕಂಡೋಡು ಆಯೋಜನೆ ಮಟ್ಟದ ಏನ್ ಮಾತ ಈ ವ್ಯವಸ್ಥೆ ಭಾಗ್ಯ ಆಪೇರ ಅಕಲಿಗಳ ಭಕ್ತನ ರೋಗ ರೋಜಿನ ಪರಿಹಾರ ನಲ್ಲಾದಿ ಈ ಸಂಘದ ಮುಖಾಂತರ ಈ ನಮ್ಮ ಗ್ರಾಮದ ಮಾತು ಸೇರಿದ್ದು ಸದಾಕಾಲ ಧರ್ಮಕಾಲ ಭಾಗ್ಯನ ದೇವರ ಅನುಗ್ರಹಿ ಪಡೆದು ಎನ್ನ ಪಾತ್ರ ದೇವರ ಸಂಧಾನ ವಿಶೇಷವಾದ ಗಿಟ್ಟರ್ಗಳನ್ನು ಜಪಡಾದ ಈ ಒಂದು ಕಾರ್ಯಕ್ರಮನ ಉದ್ಘಾಟನೆ ಮಾಡಿದ್ದಾರೆ ಮತ್ತು ದೇವರನ್ನ ಆಶೀರ್ವಾದ ಒಪ್ಪಡು ಒಬ್ಬತ್ತು ಪೂರ ಒಟ್ಟಾದ ಒಂದಾದ ಸೇರಿದು ಈ ಒಂಜಿ ಕನ್ನಡೊಂಜಿ ದಿನ ಪಂಚಿನ ನಿಮಿತ್ತ ಮಂತೊಂದು ಪ್ರೀತಿ ಬಾಂಧವ್ಯ ಪೂರ ನಿಕಲ ಮಧ್ಯೆ ಮೂಡಡು ಜೋಕುಲು ಹಿರಿಯಾಕುಲು ಪೂರ ಒಟ್ಟು ಸೇರಿದ ಈ ಕಾರ್ಯಕ್ರಮದ ಭಾಗವಹಿಸಲು ಮತ್ತು ಪೂರ ದೇವರನ್ನ ಆಶೀರ್ವಾದ ಉಪ್ಪಡು ಎಲ್ಲ ಮಾತೆಲ್ಲ ಸಹಕಾರ ನಿಕಲೊಟ್ಟಿಕೊಂಡು ಈ ಕಾರ್ಯಕ್ರಮದ ನಿಕಲೊಟ್ಟಿಗೆ ಉಪರಾವಕಾಶ ಮತ್ತು ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘದ ಮಾತರಿಕ ಧನ್ಯವಾದ ಪರಂದು ಈ ಕಾರ್ಯಕ್ರಮದ ಶೋನ ಹಾರೈಸೊಂದು ಎಲ್ಲ ಪಾತ್ರ ಮಲಾರಾಯ ಧೂಮಾವತಿ ಅವರನ್ನ ಆಶೀರ್ವಾದ ಪಡೆದು ಈ ಕನ್ನಡೊಂದು ದಿನ ದೇವರನ್ನ ಕನ್ನಡೊಂದು ದಿನ ಪ್ರೋಗ್ರಾಮ್ ಆಯೋಜನೆ ಮಾಡ್ತೀನ ಶ್ರೀ ದುರ್ಗಾ ಪರಮೇಶ್ವರಿ ಯುವಕ ದುರ್ಗಾ ಪರಮೇಶ್ವರಿ ಯುವಕ ಮಂಡಲ ರಿಜಿಸ್ಟರ್ ದೇವಪುರ ಆಯ್ತಾ ಅಧ್ಯಕ್ಷರಿಗಳ ಮತ್ತು ಪದಾಧಿಕಾರಿಗಳಿಗೆ ಬಾಕಿ ಪೂರಾ ಕ್ರೀಡಾ ಪ್ರೇಮಿಗಳಿಗೆ ಎನ್ನ ಸೊನ್ನೆ. ಇಲ್ಲಿ ಈ ಪ್ರದೇಶಗಳು ಪ್ರತಿ ವರ್ಷ ನಡಪುಲೆಕ್ಕಲು ಇಲ್ಲಿಲ್ಲ ಆವೊಂದು ಪ್ರೋಗ್ರಾಮ್ ಕೂಡ ಅದಕ್ಕೆ ನಮ್ಮ ಶ್ರೀ ಗಣೇಶ್ ಭಟ್ರು ಪಂಜಾಲ ಅರ್ಚಕರು ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಶ್ರೀ ದುರ್ಗಮೇಶ್ವರಿ ಕ್ಷೇತ್ರ ತಲಪಾಡಿ ಆರು ಐತ ಪ್ರಜ್ವಲನೆ ಮಂತದ್ದು ಬಾಕಿ ಐದು ಸಹಯೋಗ ಬಾಕಿದ ಮುಲ್ಪ ನಮ್ಮ ಕೋಟೆಕಾರು ಬೀರಿ ಕೋಟೆಕಾರು ಕಿನ್ಯ ಬೊಕ ತಲಪಾಡಿದ ಮಹತಾ ಸಂಘ ಸಂಸ್ಥೆಗಳು ಮಕ್ಕಳೊಟ್ಟಿಗೆ ಸಹಯೋಗ ಮಂತದ್ದು ಇದಕ್ಕೆ ಸಹಯೋಗ ಕೊಡ್ತೇನೆ ಅಕ್ಲೆಗೆಲ್ಲ ಎನ್ನ ಪ್ರೀತಿದ ಸೊಲ್ಮೆಲು ಬೊಕ್ಕ ಮುಲ್ಪ ನಮ್ಮ ಸೇರ್ದಿನ ಈ ವೇದಿಕೆ ಆಸೀನರಾಯನ ಮಾತಾ ಗಣ್ಯರಿಗೆಲ್ಲ ಬೊಕ್ಕ ಮುಲ್ಪ ಬೈದಿನ ಬಾತಾ ಕ್ರೀಡಾ ಪ್ರೇಮಿಗಳಿಗೆ ಎನ್ನ ಆಶೀರ್ವಾದ ಉಂಟು. ಬೊಕ್ಕ ನನ್ನಲ ಇಂಚಿನ ಎದುರಿಲ್ಲ ಎಡ್ಡೆಡ್ಡೆ ಪ್ರೋಗ್ರಾಮ್ ಆ ಒಂದು ತನ್ನ ಜೋಕ್ಲೆಗ್ ವಿದ್ಯಾಬುದ್ಧಿದ ಒಟ್ಟಿಗೆ ಕ್ರೀಡಾಕೂಟಗಳ ಆಯೋಜನೆ ಮಾಡ್ತದೆ ಅಕ್ಲೇನ ದುಂಬುಕು ಕರವುಡು ಈ ಕ್ರೀಡಾಕೂಟಡು ತಿಕ್ಕಿನಾಥ ಮರ್ಯಾದೆ ಸನ್ಮಾನ ಬಹುತೇಕ ಒಯ್ಟ್ಲೆ ತಿಕ್ಕುಜಿ ಐತೆ ಅಕ್ಲೆಗ್ ಪ್ರಯೋಜನ ಒಂದು ಹೆಲ್ಪ್ ಮಾಡ್ತದೆ. ಇಂಚೆನೆ ದುಂಬುಗುಲ ಆವಡು ಪಂಡದು ಎಂಕರೆಡ್ಡು ಪಾತೆರ ಪಾತೆರ್ರೆ ದುರ್ಗಾ ಪರಮೇಶ್ವರಿ ಯುವಕ ಮಂಡಳಿ ಅವಕ್ಲೇನ ಅಧ್ಯಕ್ಷರಿಗೆ ಪದಾಧಿಕಾರಿಗಳು ಬೊಕ್ಕ ಬಾತಾ ಕ್ರೀಡಾ ಪ್ರೇಮಿಗಳು ಎನ್ನ ನಮಸ್ಕಾರ. ಜೈ ಹಿಂದ್, ಜೈ ತುಳುನಾಡು. ಮದ ಈ ಟ್ಯಾಗ್ ಲೈನ್ ತೂನಗ ಎಂಕೊಂಜಿ ನೆನಪಾಂಡು ಅನಿದ ಸುರೂತ ಕೆಸರು ಗದ್ದೆ ಸ್ಪರ್ಧೆ ಅನಗ ಈ ಪುದರದ ಬಗ್ಗೆ ಏನು ಆಲೋಚನೆ ಮಲ್ಪುಣಿ. ಪುದರಿಂದ ಪಂಡ ದೇವೇರ್ನ ಬಾಕಿಲ್ದ ಕಂಡೋಡು ಒಂಜಿ ದಿನ ಒಂದು ಒಂಜಿ ಘೋಷವಾಕ್ಯದ ಲೆಕ್ಕ ಹಿಂಗೆ ಸರಿ ನೆನಪುಂಡು. ಈ ಪುದರ್ದ ಮಾಹಿತಿನ ಪ್ರಸ್ತಾವನೆ ಮಂತನಾರೆ ಪ್ರದೀಪ್ ನಮ್ಮ ಮೀಟಿಂಗ್ ಮೇಲಂಟ್ರಿ ಪುದರ್ ಎಂಚ ದೀಪುಣಿ ಎಂಚ ದೀಪುಣಿ ಚರ್ಚೆ பண்ணಾಗ ಈ ವಿಚಾರ ಬತ್ತಂಡು ಎಂಚ ಪುದರ್ ಕೆಸರದ ದಿನ ಕೆಸರದ ಕಂಡ ಇಂಚಿನ ಪೂರ ಆಲೋಚನೆ ಮನ್ಪುಣಾಗ ಈ ಪುದರ್ ಬತ್ತಂಡು ಭಾರಿ ಅದ್ದೂರಿಡು ದೇವರನ ಬಾಕಿಳ್ಳಿ ಸ್ಪರ್ಧೆ ನಡತೊಂತುಂಡು. ಅಂಡ ಸ್ಪರ್ಧೆನ ಓಯ್ ಕಾರಣಕ್ಕೆ ಉಂತಾಯರ ಬಳ್ಳಿ ಆ ವ್ಯವಸ್ಥೆ ಅವಳು ಇಜ್ಜಿನ್ಲ ನಡಪೊಡು ಪಣ್ಣ ದೃಷ್ಟಿಡು ಈ ವ್ಯವಸ್ಥೆ ಮಲ್ತೊಂದೇರಿ ಮಸ್ತ್ ಜನ ಸೇರಿದೇರಿ. ನಿಜವಾದ ನಮ್ಮ ಕಾರ್ಯಕ್ರಮಕ್ಕೂ ಜಿಲ್ಲಾ ಕಾರ್ಯದರ್ಶಿ ಬಿ ಜೆ ಪಿದ ಸತೀಶನ್ನೇ ಬೈದೇರಿ ಅರೆಗೆ ವ್ಯವಸ್ಥಾಪನಾ ಸಾರಿ ವ್ಯವಸ್ಥೆದ ಪರವಾದ ಏನು ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲೆ ಬಂದುಲೆ. ಈ ಕಾರ್ಯಕ್ರಮ ತಲಪಾಡಿ ಸಂಘದಕ್ಕಲು ಒಂಜಿ ಹಟೋಟುನೇನು ನಡಪ ಒಂದುಳ್ಳೇರಿ ಯಾನ್ ಈತೆ ಪನ್ಪುಣಿ ನನಾತ್ ಕಡೆಲ ಈ ಕೆಸರದ ಗೊಬ್ಬು ನಡಪೊಡು ಕ್ರೀಡೆಗೆ ಪ್ರೋತ್ಸಾಹ ಅಂದ್ ಬರ್ಪುಜಿ ಮೂಲು ಸಂಘಟನೆಗೆ ಪ್ರೋತ್ಸಾಹ ನಮ್ಮ ಮಾತೆರ್ಲ ಈ ಕ್ರೀಡೆಗೆ ಏತು ಉಮೇದು ಕೊರಿಯನ ನಮ್ಮ ಮಣ್ಣದ ನಂಕಲ ಈ ಕೃಷಿತ ಮಣ್ಣಿಗಿತ್ತ ಸಂಬಂಧ ವೃದ್ಧಿಯಾಪಣು ಪನ್ಪುಣ ಪಾತ್ರದೊಟ್ಟಿಗೆ ಕಾರ್ಯಕ್ರಮಕ್ಕೂ ಶುಭಾಶಯ ಕೊರೊಂದು ಎನ್ನರಡ್ಡು ಪಾತ್ರ ಉಂತವೆ. ಧನ್ಯವಾದ. ಸಹಾಯನ ಕೊರಪುನಂಚಿನ ವ್ಯಕ್ತಿತ್ವನ ಶ್ರೀಯುತ ಸತೀಶ್ ಕುಂಬಲ ಮೇರೆಗೆ ಒಂಜಿ ಕಾರ್ಯಕ್ರಮಕ್ಕೂ ಮೋಕಿಡ್ ಎದುಕೊಂಡು ಒಂದುಲ್ಲ ಅಂಚನೆ ಶ್ರೀಯುತ ಸತೀಶ್ ಕುಂಬಲ ಮೇರೆಗೆ ಲೋಹಿತ್ ಬಜರಂಗ್ರೆ ದಯಮಂತದ ಮಿತ್ತ ಚಾವಡಿಗೆ ಬತ್ತದ ಶಾಲು ಪಾರ್ದು ನಿಂಪುದ ಕಾಣಿಕೆ ಕೊರದು ಮೋಕಿಡ್ ಎದುಕೊಂಡು ಭಿನ್ನಪ್ಪ ಮಂತೊಂದುಲ್ಲ. ನಮ್ಮ ಈ ಒಂಜಿ ಸಮಾಜದ ಒವ್ವೇ ಒಂಜಿ ಕಾರ್ಯಲು ನಡತನಂದಾಂಡ ನಿಖಲಿನ ಒಟ್ಟುಗು ಯಾನುಲ್ಲೆ ಪನ್ಪುನಂಚಿನ ಪಾತಿರದೊಟ್ಟುಗು ನಮಗ ಪ್ರತಿ ಒಂಜಿ ಕಾರ್ಯಲು ನಿರರ್ಕಲವಾದ ನಡಪುನಂಚಿನ ವ್ಯಕ್ತಿತ್ವದ ಇತ್ತಿನಂಚಿನ ಸರಳ ಸಜ್ಜನಿಕದ ಗುಣ ಎತ್ತಿನ ಶ್ರೀಯುತ ಸತೀಶ್ ಕುಂಬಲ ಮೇರೆಗೆ ಮೋಕಿಡ್ ಎದುಕೊಂಡು ಒಂದುಲ್ಲ. ಅಂಚನೆ ಶ್ರೀತ ಸತೀಶ್ ಕುಂಬಲಮೆರಡು ವಿನ್ನಪ ಮಂತೊಂದುಲ್ಲ ಈ ಒಂಜಿ ಲೇಸದ ಪರಬದ ಒಂಜಿ ರಡ್ಡು ಪಾತೆರ ಪಾತೆರೊಡೊಂದು ತಲಪಾಡಿಡ್ ನಿತ್ಯ ನಿರಂತರ ಈ ಒಂಜಿ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಮಲ್ಪನ ಮುಖಾಂತರ ಈ ಭಾಗದ ನಮ್ಮ ಕೃಷಿ ಪಕ್ಕ ಈ ಭಾಗಡೆ ಜೋಗುಲೆಗೆ ಉತ್ಸಾಹ ಕೊರ್ಪುನಂಚಿನ ಈ ಪಿರಾಕದ ಗೊಬ್ಬುಲೇನು ನಡಪವನ ನಡಪವನ ಕೆಲಸಲೇನೆ ಮಲ್ತೊಂದುಪ್ಪನ ಪೂರ ಆತ್ಮೀಯ ಬಂಧುಲೆಗ್ಲ ಹೃತ್ಪೂರ್ವಕ ಧನ್ಯವಾದ ಸಲ್ಲಿಸಾದ ಈ ಒಂಜಿ ತಲಪಾಡಿ ಗ್ರಾಮಡೆ ಪ್ರತಿ ಒಂಜಿ ಚಟುವಟಿಕೆಡ್ಲ ಅತ್ಯಂತ ಕ್ರಿಯಾಶೀಲವಾದ ಪ್ರತಿವರಿಯೆಲ್ಲ ಭಾಗವಹಿಸಿನ ಮುಖಾಂತರ ಮುಲ್ಪಪ್ಪನಂಚಿನ ಪೂರ ಸಂಘ ಸಂಸ್ಥೆಲೆಗೆ ಪೂರ್ತಿ ಸಹಕಾರ ಕೊರೊಂದು ಸಂಘಟನಾತ್ಮಕ ಕೆಲಸ ಅತ್ಯಂತ ಯಶಸ್ವಿಯಾದ ಮಲ್ತೊಂದುಪ್ಪನಂಚಿನ ಈ ಸಂದರ್ಭಡೆ ಈ ಕೆಸರದ ಒಂಜಿ ದಿನ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾದ ನಡಪಡೆ ದೇವರೇ ನೆಕ್ ಸಂಪೂರ್ಣ ಅನುಗ್ರಹ ಮಲ್ಪಡೆಂದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಎಂಕ್ ತೋಜುಂಡು ನಿಜವಾದ ಅರ್ಥಪೂರ್ಣವಾದ ಒಂಜಿ ಚೂರು ಚೂರು ಬರ್ಸಲ ಬರೋದುಂಡು ಈತ ದಿನ ಇಜ್ಜಾದನ ಇನಿ ಬಾರಿ ಶೋಕುಡು ಒಂಚೂರು ಅವಲ ಬರೋದುಂಡು ಅಂಚಾದ ಬಾರಿ ಎಡ್ಡೆಡ್ ನಡಪಾಡನ್ ದೇವರ ಪ್ರಾರ್ಥನೆ ಒಂದು ಅವಕಾಶ ವಂದಿಸದನ್ನ ಪಾತ್ರನಂತವೇ ಜೈನ್ ಜೈ ಕನ್ನಡ. ಸುಲ್ಮಿಲು ಶ್ರೀಯುತ ಸತೀಶ್ ಕುಂಬಲ ಬೆರಗ ಬರಂಜು ಪುರ್ಲಿಕಂಡದ ಪಾತೆರಗ ನಮಕ್ಕೆ ಬಿಎ ಬಂದುಲೆ ಪುಣ್ಣಿಗ ಚದುಪ್ನಗ ತೀರ್ಪುಗಾರರೆಂದು ಬಂಡಿ ಕೂಡಲೇ ನಮಕ ಅಕ್ಲಿಗೆ ವಿಶೇಷವಾಯಿನಂಚಿನ ಗೌರವ ನಮಕ ಮನದಿಗದమైన ಟಾಪಿನಂಚಿನ ಒಂಚದುಪ್ನ ಅಕ್ಲಿಗಲ ಮೋಕಿಟಿ ಎದುಕೊಂಡು ಒಂದು ನಿಕ್ಲಿನ ತೀರ್ಪುಗಾರಿಕೆ ನಿರರ್ಕಲವಾದ ಹದ್ದಿನ ಕಣ್ಣಿನ ಮುದ್ದಿನ ತೀರ್ಪುಗಾರರು ನಮ್ಮ ಪನ್ಪ ಅಂಚದುಪ್ನ ನಿಕ್ಲ ತೀರ್ಪುಗಾರರು ಮನಟ ಪುರ್ಲುಡು ನಡಪಡು ಅಂಚನೆ ನನಂಜಿ ತೀರ್ಪುಗಾರರೈನಂಚಿನ ಶಿವಪ್ರಸಾದ್ ಚಿನ್ನು ದಯಮಂತ ತೀರ್ಲ ಮಿತ್ತ ಚಾವಡಿಗೆ ಬರಡು ಬೇರೆಗ ನಾರಾಯಣ್ ಕಜೆ ದಯಮಂತದ ವಿದ್ಯುಕ್ತ ಶಿವಪ್ರಸಾದ್ ಚಿನ್ನು ರಾಜ್ಯ ರಾಷ್ಟ್ರ ಮಟ್ಟಡ್ಲ ತನ್ನ ಜೋಕುಲಿನ ಕಡಪಾಯಿನಂಚಿನ ಒಂಜಿ ಹೆಗ್ಗಲಿಕೆರೆಗ ರೆಗಲ ಈ ಒಂಜಿ ಕಾರ್ಯಕ್ರಮ ಹಿಡಿದುಕೊಂಡೊಂದುಲ್ಲ ಅಂಚನೆ ಮುಗು ಸಂದೀಪ್ ಕುಮಾರ್ ಮಾಡೋರು ದಯಮಂತ ತೀರ್ಲ ಮಿತ್ತ ಚಾವಡಿದ ಮಣಿಕ ಬರಡು ಬೇರೆಗೆ ಪ್ರತಿ ಒಂಜಿ ಮರ್ಗೆಲಡ್ಲ ಪುರ್ಲುದ ಚತುರ್ಪುಣ ದೋಚನಂಚಿನ ವ್ಯಕ್ತಿತ್ವ ನಾವು ಸಂದೀಪ್ ಕುಮಾರ್ ಸಂದೀಪ್ ರಾಜ್ ಮಾಡೋರು ಬೇರೆಗಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮುಗಿ ಹಿಡಿದುಕೊಂಡೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ರಾಜೇಶ್ ಕಾರ್ವಿ ಟ್ರೈನರ್ ಆರ ಬಹುಶಃ ವೇತು ವಿದ್ಯಾರ್ಥಿನ ರಾಜ್ಯಾದಪ್ಪು ರಾಷ್ಟ್ರಾದಪ್ಪು ವಿಶೇಷವಾಯಿನಂಚಿನ ಮಾನಾದಿಗಂಚಿನ ಒಂಜಿ ಪುರ್ಲುದ ತರಬೇತುದಾರರು ಇನಿ ತಾತ ಪುರ್ತು ನಮ್ಮೊಟ್ಟಿಗೆ ತೀರ್ಪುಗಾರರಾದ ಸಹಕಾರ ಕೊರೊಂದು ಮಾತ ದೈವ ದೇವರನ್ನ ಮನಸ್ಸಿದೆ ಸ್ಮರಣೆ ಮಂತೊಂದು ಎನ್ನ ಮಾತ ಗುರಿಯಾಗಲಿ ವಂದನೆ ಸಲ್ಲಿಸೋ ಒಂದು ನಮ್ಮ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಲ ರಿಜಿಸ್ಟರ್ಡ್ ದೇವಪುರ ತಲಪಾಡಿ ನೆತ್ತ ಸಹಕಾರ ನಡಪುನಂಚಿನ ದೇವೇರ್ನ ಬಾಕಿಲ್ದ ಕನ್ನಡೊಂಜಿ ದಿನ ಭಾರಿ ಒಂಜಿ ಶೋಕುಡು ಕಾರ್ಯಕ್ರಮನ ಆಯೋಜನೆ ಮಂತಿರು ಪ್ರತಿ ವರ್ಷಲ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬರೋದಿಲ್ಲ ನಿಜವಾದಲ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಈ ಒಂಜಿ ಆಟಿ ತಿಂಗುಳುಡು ಅವಲವಲು ಬೇತೆ ಬೇತೆ ಸಂಘ ಸಂಸ್ಥೆಲು ಈ ರೀತಿಯ ಕಾರ್ಯಕ್ರಮನ ಆಯೋಜನೆ ಮಂಚದು ಒಂಜಿ ಗಲಿಗೆ ನಮ್ಮ ದುಮ್ಮು ಹಿರಿಯಕುಲು ಆ ರೀತಿಡು ಆ ಕೆಸರದ ಒಂಜಿ ಕನ್ನಡ ಅತನ ಕೆಸರಡು ಕಾಯ್ನಡ್ದು ಬಯ್ಯ ಮುಟ್ಟ ಆ ಒಂಜಿ ಬೆನ್ನಿನ ಬೆಂದಿದು ನಮ್ಮ ಈ ಮಟ್ಟಕ್ಕೆ ಬರೋಡಂದಾನ ನಮ್ಮ ಕೃಷಿ ಮೂಲಣಿ ನಂಕ್ ಸಹಕಾರ ಜಿತ್ತನು ಇನ್ನು ಕಾರ್ಯಕ್ರಮ ಭಾಗವಹಿಸರ ಬೈದಿನಂಚಿನ ಈ ಊರದ ಮಾತ ಬಂದುಲು ಬೊಕ ಬಾಲ ಭಾರಿ ಖುಷಿಟ್ ಜೋಕುಲು ಇತ್ತೇನೆ ಕೆಸರಡು ಪೊರಳೊಂದುಲ್ಲೇರು ಒಂಜಿ ರೀತಿದ ಖುಷಿ ದಾಯನ ಪಂಡ ದುಮ್ಮು ಮಾತ ಎಂಕ್ಲು ಮಾತ ಎಲ್ಲಿ ಪುನಗ ಆ ಕಂಡಡು ಒಂಜಿ ಆ ಒಂಜಿ ದಪ್ಪುನಾಗ ಆಯ್ತು ಎರ್ಲೆ ನೊಟ್ಟಿಗೆ ಪೋಪಿನ ಬೊಕ ನೇಜಿ ನಡ್ನಾಗ ನೇಜಿನ ಜಪ್ಪೋಜಿ ಜಪ್ಪೋಜಿ ಪಂಪಿನ ನಮ್ಮ ಇಲ್ಲದ ಆಂಡಲ ನಮ್ಮ ಎನ್ನ ಅಮ್ಮ ಬೆತ್ತ ಬತ್ತ ಬರ್ಪಿನಿ ಎಂಕ್ಲೆನ ಒಂಜಿ ರೀತಿಯಲ್ಲಿ ಪೋಡಿ ಪೋವಂತೀರ ಅಪ್ಪಗ ಇತ್ತೆ ಎಂಕ್ಲೆಗ್ ಐತ ಮಿತ್ತು ಭಾರಿ ಖುಷಿ ಉಂಟು ಇದಾಯಂದ ಪಂಡಾಗ ನಮ್ಮ ಮಾತೇರ್ಲ ರೈತ ಕುಟುಂಬಡೆ ಬೈದಿನಕುಲು ನಮ್ಮ ಕೃಷಿ ಮೂಲದಕ್ಕಲೆ ನಮ್ಮ ಹಿರಿಯಕ್ಕಲು ನಮ್ಮ ಅಪ್ಪ ಅಮ್ಮನಕ್ಕಲು ಮತ್ತು ಸೇರು ಅಪ್ಪ ಅಪ್ಪಗ ಆ ಪೊರ್ತುಡು ಕೃಷಿಟ್ ಕಾನಿ ಹಿಡ್ದು ಬಯ್ಯ ಮುಟ್ಟ ಆ ಒಂಜಿ ಕಂಡಡು ಆ ನೇಜಿ ನಡ್ದು ಐಡ್ದು ಬಕ್ಕ ಆ ನೇಜಿ ನಡ್ನ ಮಲ್ಲಾಯಿ ಬಕ್ಕ ಅವು ಕೆಯ್ಯಾದು ಕೆಯ್ನ ಕೊಯ್ದು ಐದು ಬಕ್ಕ ಐನ ಪಡಿಟ್ಟು ನೋತುದು ಐತ ಬಾರನ ಬಕ್ಕ ಐತ ಬೈನ ಪೂರ ಬೇರೆ ಬೇತೆ ಬೇತೆ ಮಂತದು ಆ ಬಾರಡು ಅರಿನ ಮಂತದು ಎಂಕಲ್ನ ಉಳಿದೊಟ್ಟದ ಇಲ್ಲಲ್ ಸುರೂಕು ಅಲ್ಲಾರ ಇತ್ತೀನಿ ನಮ್ಮ ಇಲ್ಲಲ್ ಇಡೀ ಊರ್ದ ಜನಕ್ಕಲ್ನ ಸಾಗುಳಿದ ಒಂದು ಬಾರ್ ಬರಂತಿ ನಮ್ಮ ಇಲ್ಲಲ್ ಆ ಒಂಜಿ ಬಣಲಡಿ 14 ಮುಡಿ ಅರಿತ ಬಾರ ಒಂಜಿತ್ತು ರಡ್ಡು ಮೀಟ್ಲ ರಡ್ಡು ಮಲಮಲ್ಲ ಜಾಲು ಅವಳು ಆ ಬಾರ ಒಂದಿಟ್ಟು ಬಾರನು ಮಮ್ಮಿಂಗ್ಳು ಎಲ್ಲಿ ಪೂರ ಅವಳು ಅನುಭವ ತೂತಿನ ಅಂಡ ಇತ್ತ ದಾನತನ ಬಣ್ಣಗ ಕಾಲದ ವ್ಯವಸ್ಥೆದ ಈ ಪರಿಸ್ಥಿತಿ ಬದಲಾವಣೆದ ಪರಿಸ್ಥಿತಿ ನಮ್ಮ ಯಂತ್ರೋಪಕರಣ ಉಪಯೋಗ ಮಂತದಲ್ಲ ಕಂಡ ಸಾಗುವಳಿ ಮನ್ಪುನಂಚಿನ ಅವಕಾಶ ಉಂಡು ಆಂಡಲ ಮಲ್ಪುಜೇರು ಅವಲವಲು ಕಂಡಲು ಪೂರ ಪಡ್ಲು ಬೂರ್ದುನು ಎಂಕಲ್ನ ಅರೇಕಳದ ಆ ಒಂಜಿ ಗ್ರಾಮ ಎಂಚ ಅಂದ್ ಪನ್ನಗ ಎಂಕಲ್ನ ಉಳ್ದೋಡ್ದ ಇಲ್ಲಾದ ಚಾವರಡು ಉಂತು ತೂಣುನಾಡ ಸುಮಾರು ಬಸ್ತಿ ಕಟ್ಟೆ ಮುಟ್ಟ ಲೆವೆಲ್ ಒಂಜೇ ಬಾತ ಲೆಕ್ಕ ತೋಜೊಂದಿತ್ತನು ಹೊರ ಬೊಲ್ಲ ಬರೀರುಂಡು ಎಲ್ಪತ್ರಡ್ಡೆತ ಬೊಲ್ಲ ಅದಿಪ್ಪ ಐದು ಬೊಕ್ಕ ಮಸ್ತ್ ಸರಿ ಇತ್ತೆ ಬೊಲ್ಲನೆ ನಮಕ್ ತೂಯರೆಜ್ಜಿ ಬೊಲ್ಲ ಬೊಲ್ಲ ಏರ್ಕಣಗ ಇಡೀ ತುದತೆ ಲೆಕ್ಕ ನಮಕ್ ತೋಜೊಂದಿತ್ತನು ಇತ್ತೆ ದಾನೆ ತಿಂದು ಪನ್ನಗ ಕಂಗಿದ ತೋಟಲ ತಾರೆದ ಇಲ್ಲ ಮಲ್ಲ ಅದು ಒವು ಸಾದಿ ಒವು ಒಂದು ಗೊತ್ತಾಪುಜಿ ಕೆಲವು ಮಾರ್ಗ ಎಲ್ಲ ಪೂರ ಅವಲವಲ ಆತನು ಒಟ್ಟಾದ ದುಮ್ಮುದ ವ್ಯವಸ್ಥೆ ಇಜ್ಜಿ ಆಂಡಲ ಈ ರೀತಿ ಒಂಜಿ ಸಂಘ ಸಂಸ್ಥೆದಕುಲು ಕಾರ್ಯಕ್ರಮನ ಆಯೋಜನೆ ಮನ್ಪುನಗ ಆ ಒಂಜಿ ನೆನಪಾಪುನಂಚಿನ ನಂಗೆ ಬಹಳ ಖುಷಿ ಆಪುಂಡು ಇನ್ನು ಕನ್ನಡ ನಮಕ್ ದುಮ್ಮು ಮಾತ ಈ ಕೆಸರಡು ಮಾತ ಇತ್ತಂದಾಣ ಎಂಗ್ಲ ಪಪ್ಪ ಆತನ ಈ ಎಂಗ್ಲ ಹಿರಿಯಕುಲು ಮಾತ ಕೃಷಿಕರು ಕನ್ನಡಕ್ಕೆ ಇತ್ತಂದಾಂಡ ಚರ್ಮ ರೋಗ ಇತ್ತಂದಾಂಡ ವಾ ರೀತಿಯ ಮರ್ಜದ ಅವಶ್ಯಕತೆ ಇಜ್ಜಿ. ಚರ್ಮ ಆತ ಆಯುರ್ವೇದ ಸತ್ವ ಈ ನಮ್ಮ ಮಣ್ಣುಡು ಉಂಡು ಅಂಚಾಯಿ ನೋಡಿದರೆ ಬಾರ ಪುಣ್ಯವಾಯಿನಂಚಿನ ಈ ಮಣ್ಣದು ಕೆಲಸ ಮಂಪುನಕುಲು ರೈತರು ನಿಜವಾದ ನಮ್ಮ ದೇಶದ ಬೆನ್ನೆಲುಬು ಒಂದು ಪನ್ಪೇರು ಅಂಚಾದಿ ಪುನಗ ಇನಿ ಯಾನ್ ಯಾಪಲ ಪನೀರುಂಡು ರಡ್ಡು ದೇಶದ ಕಣ್ಣುಲು ಒಂಜಿ ಆಮೇಟಿ ಮೇಟಿ ಕಡೆ ಭಟ್ರು ಕುಲ್ದಿತ್ತೀರು ನಮ್ಮ ಪ್ರಧಾನ ಅರ್ಚಕರು ಅಂಚಿ ಬ್ರಿಜೇಶ್ ಚೌಟಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರು ಈಚೆ ಈ ಮೇಟಿ ಕ್ಯಾಪ್ಟನ್ ಮಾಧವನ್ನೇ ಕುಲ್ದಿತ್ತೀರು ಐಕೆ ಯಾನ್ ಮಂಡೆ ರಡ್ಡು ಜನ ದೇಶದ ರಡ್ಡು ಕಣ್ಣುಲು ಏರಂದು ಪನ್ನಗ ಒಂಜಿ ಗಡಿನ ಕಾಪುನಂಚಿನ ನಮ್ಮ ದೇಶದ ವೀರ ಯೋಧರ ಅನ್ನಂದಾಂಡ ಕುಡೊಂಜಿ ನಮ್ಮ ನಂಗೆ ದಿನನಿತ್ಯ ನಂಗೆ ಒಂಜಿ ಆಹಾರದ ಆ ಒಂಜಿ ಕೃಷಿತ ಕೆಲಸ ಮಂಪುನಂಚಿನ ರೈತರು ಈ ರಡ್ಡುಲ ಬಹಳ ಅತಿ ಎಡ್ಡೆ ರೀತಿಯ ಕೆಲಸ ಮಂಪುನಂಚಿನ ರಡ್ಡು ಕ್ಷೇತ್ರ ಇನಿ ಕೃಷಿ ಕ್ಷೇತ್ರಡ್ ಬೇತೆ ಬೇತೆ ಇನಿ ನಜಿ ನೇಜಿ ನಡಿಯರಲ ಮಿಷಿನ್ ಉಂಡು ಕೈ ಕೊಯ್ಯರ್ಲ ಮಿಷಿನ್ ಉಂಡು ಪಿರ ಕೈನದ ಐತ ಭತ್ತ ಅಂದೇನೆ ಬಾರನದ ಮನ್ಪೆರ್ಲ ಮಿಷಿನ್ ಉಂಡು ಆ ಮಿಷಿನ್ ಇನಿ ಎಂಕುಲು ಕೋಡೆ ಮುರಣಿ ಎಂಕಲ ಶಾಲೆದ ಜೋಕ್ಲೆನ ತಂದು ಪೋದು ಎಂಗ್ಲ ಅರೇಕಲಡ ಎಂಗ್ಲ ಕುತ್ತಿಮಿಗರ ಜಾತ್ರೆ ಬಾರಿ ಕಾರಣಿಕದ ಜಾಗ ಬೊಕ ಬಾರಿ ಪ್ರಸಿದ್ಧವಾಯಿನಂಚಿನ ಕುತ್ತಿಮಿಗರ ಜಾತ್ರೆದ ರಡ್ಡು ಕಂಡಡು ಎಂಗುಲು ಕೃಷಿ ರಡ್ಡತ್ ನಾಲ್ಕು ಕಂಡಡು ರಡ್ಡು ಎಕರೆ ರಡ್ಡೆ ಕಾಲು ಎಕರೆ ಜಾಗವು ಐಟ್ ಕೃಷಿದ ಕೆಲಸ ಮಂತ ಕೋಡೆ ನೇಜಿ ನಡ್ತ ಯಾನು ಕೋಡೆ ಪಂತೆ ಮುರಣಿ ಕೋಡೆ ಮುರಣಿ ಇಂದುವೆ ಜೋಕ್ಲಡ ಕೊಯ್ಯರ್ಲ ಎಂಕುಲು ಬರ್ಪ ಅಂದ್ ಅಂಚ ದುಂಬು ಕೋವಿಡ್ ದುಂಬು ಎಂಕುಲು ಆ ಕೆಲಸ ಮಂತ ಕೋವಿಡ್ ಕೊರೋನಾ ಬತ್ತಿ ಬಕ್ಕನ ಮುಂತ ಇತ್ತ ಪಿರ ಸ್ಟಾರ್ಟ್ ಮಂತ ಪ್ರತಿ ವರ್ಷ ಆ ಕೆಲಸ ಜೋಕ್ ದಾಯಂದು ಪನ್ನಗ ಇನ್ನು ಓಡಿಮುಟ್ಟ ಹೆಚ್ಚದ ಪನ್ನಗ ಅರಿ ರೈಸ್ ರೈಸ್ ಪನ್ಪಿನಾಕುಲು ರೈ ಅರಿ ವಾ ಮಾರಾಟ ಆಪುಣಿ ಪನ್ಪೇರಿಗೆ ಜೋಕುಲು ಅರಿ ವಾ ಮಾರಾಟ ಆಪುಣಿ ಪಂಡ ವಾ ರೀತಿ ಆಪುಣ ಅಡೆಮುಟ್ಟದ ಜೋಕ್ಲಿಗೆ ಆಯ್ತ ಜ್ಞಾನ ಕಮ್ಮಿ ಉಂಡು ಇನಿ ಈ ರೀತಿದ ಕೆಸರದ ಕನ್ನಡೊಂಜಿ ದಿನ ಆತನ ದೇವೇರ್ನ ಬಾಕಿಲ್ದ ಕನ್ನಡೊಂಜಿ ದಿನ ಈ ಕಾರ್ಯಕ್ರಮ ಅವಳು ದೇವೇರ್ನ ಎದುರುಡು ಆವಂಜಿತ್ತನ ಕಾರ್ಯಕ್ರಮ ಈ ಜಾಗಲ ದೇವೇರ್ನ ನೆಕ್ ಸಂಬಂಧಪಟ್ಟಂದು ಭಟ್ರು ಪಂಡೆ ರಂಚಾಯಿ ನಡೆದವರ ಈ ದೇವೇರ್ನ ಬಾಕಿಲ್ದ ಕನ್ನಡೊಂಜಿ ದಿನ ಆಪುನಂಚಿನ ಈ ಒಂಜಿ ಶೋಕದ ಕಾರ್ಯಕ್ರಮ ಕಾಂಡೆಡ್ದು ಬಯ್ಯ ಮುಟ್ಟ ನಡಪೇರುಂಡು ಒವ್ವೇ ರೀತಿದ ವಿಘ್ನ ಬರಂದು ಬರೀರೆ ಬಲ್ಲಿ ಜೋಕ್ಲು ಮಾತೆಲ್ಲ ಭಾರಿ ಖುಷಿಟ್ಟು ಈತ ನನಾತು ಜನ ಸೇರಿರಲಿ ಒಂದು ಜನ ನನ ಫುಲ್ ನಮ್ಮ ಯಾಪಲತ್ತು ಭಾರಿ ಜನ ಬತ್ತದು ಬೇತೆ ಬೇತೆ ರೀತಿಯ ಗೊಬ್ಬು ಪಂತಲನ್ನು ಆಯೋಜನೆ ಮಂತಿರ ಸಂಘಟಕರು ಆ ಮಾತ ಕೆಲಸ ಕಾರ್ಯ ಮುಲ್ಪ ಆಯರುಂಡು ಭಾರಿ ಎಡ್ಡೆ ರೀತಿಯ ನಡಪಾಡು ಎಂಕ್ಲೆಲ್ಲ ಈ ಕಾರ್ಯಕ್ರಮಕ್ಕೆ ವರ್ಷ ಲೆಪ್ಪುರ ನಮಲ ಬರ್ಪ ಬತ್ತಿನ ಹಿಡಿದವರ ಇನಿ ಮಾತ ಗಣ್ಯರೆಲ್ಲ ವೇದಿಕೆ ಅಕ್ಲೆಗಿಲ ಪಿರರ ಗೌರವ ನಮನ ಸಲ್ಲಿಸೋ ಈ ಕಾರ್ಯಕ್ರಮ ನಾವು ಎಡ್ಡೆ ರೀತಿ ನಡಪಾಡು ಪ್ರತಿ ವರ್ಷ ವರ್ಷಲ ಭಾರಿ ಶಿವ ಕೂಡ ನಡಪಾಡು ಪನ್ನೊಂದು ಈ ಕಾರ್ಯಕ್ರಮಗಳ ಶುಭ ಕೋರೊಂದು ನನ್ನ ರಡ್ಡು ಪಾತ್ರ ಉಂಟು. ನನ್ನ ನೇತ ವ್ಯವಸ್ಥಾಪಕರಿ ನಮ್ಮನ್ನ ನೆನಪು ಮಾಡ್ಕೊಡು ಅಂಚ ದುಪ್ನ ಶ್ರೀಯುತ ಸತೀಶ್ ಕುಮಾರ್ ಕುಲ್ಲಲ ಮೇರೆಗೆ ಸುಲ್ಮೇಲ್ ಸಂದೇತ ಮಲ್ತೊಂದಲೆ ಮನಾದಿಗ ಮಂತಿನ ಶ್ರೀಯುತ ಸತೀಶ್ ಕುಂಪಲು ಮೇರೆಗೆ ಸುಲ್ಮೇಲ್ ಸಂದೇತ ಮಲ್ತೊಂದಲೆ ಸುಲ್ಮೇಲು ಅಂಚನೆ ಇನ್ನಿತ ಈ ಒಂದು ಕಾರ್ಯಕ್ರಮ ಕಲೆ ಭಕ್ತ ತೋರಿನ ಕಣ್ಣುಗ ಅಂಜನೆ ಕಾರ್ಯಕ್ರಮದ ಅಕೇರಿಗೆ ಬೈದ ಈ ದೇವರ ಭಾಗ್ಯದ ಕನ್ನಡೊಂಜಿ ದಿನದ ಈ ಕಾರ್ಯಕ್ರಮಡು ಪಾಲ್ಗೊಳ್ಳುವುದು ಈ ಕಾರ್ಯಕ್ರಮ ಯಶಸ್ವಿ ಮಾತಾ ಗಣ್ಯರ ಧನ್ಯವಾದ ಕೊರೊಂದು ಈ ಕಾರ್ಯಕ್ರಮವು One, two, ಕಿನ್ಯ ಜೋಕುಲು ಬಲ್ತೊಂದುಲ್ಲೆರ್. ಫಸ್ಟ್ ಪ್ರೈಸ್ ಸೆಕೆಂಡ್ ರಡ್ಡ್ ಜೋಕುಲು ಫಿನಿಶ್ ಮಲ್ತುದೆರ್. ಅಕ್ಲೆಗ್ ಒಂತೆ ನೀರು ಜಾಸ್ತಿ ಅಣ್ಣ ಅಂದು. 100 ಮೀಟರ್ ರೇಸ್ ದಯಮಂತ ದೇರ್ಲ ಬಾಕಿ ತರಂದಂಡ ಅಂಜನೆ ಕಂಡ ಏರ್ಪುರ ಜೈದಿಜಾರ್ ದಯಮಂತ ದಯನಾಥ ಬೇಗ ಜಪ್ಪಲೆ ದಯವನ್ನ ಕ್ರೀಡಾಕೂಟ ಮುಗಿನೇರ್ದ ಬೊಕ್ಕ ಎಂಕ್ಲು ಗೊಬ್ಬುದಿಜ ಅಂದ ಪಂಡನ ತಪ್ಪಾಪಂಡು ಮಾತೆರೆಗಳ ಮುಕ್ತ ಅವಕಾಶ ಉಂಟು. ಬಲೆ ಆಯ್ನಾತ್ ಬೇಗ ಬಲೆ ಕ್ಲಾಸ್ ದಾ. ಹಾ ಉಲ್ಲೇರಿಗೆ ಬುಲ್ಲೇರಿಗೆ ಉಲ್ಲೇರಿಗೆ. ಹಲೋ ಬಲೆ ಅಕ್ಕ ನಮ್ಮ ಇಣಿತ ಕೋಟ್ ಬರ್ತೀಯನಾ? ರಡ್ಡು ಜನ ಬಲ್ತವಂತೇರು ನೋಡಿ ಅಕ್ಕ. ಇತ್ತ ರಡ್ಡು ಜನ ಬರ್ತೀರಿ ಪೊಂಜೋಕುಲು. ಎನ್ಮನೆ 10ನೇ ಕ್ಲಾಸ್ ಮಟ್ಟದ ಪೊಣ್ಣುಲಿನ ವಿಭಾಗದ ಫಸ್ಟ್ ಸೆಕೆಂಡ್ ಬೈದೇರೆ. ಫಸ್ಟ್ ಲ ಸೆಕೆಂಡ್ ಲ ತಿಕ್ಕದಿರು ಬೂರ್ದು ಲಕ್ಕದ ಬೂರ್ದು ಲಕ್ಕದ ವಿನ್ನರ್ ನಮಕ ತಿಕ್ಕದೆ ಕರೆ ಎತ್ತದೆ. ಐಕೆ ಸೋನು ದೀಪು ನಮ್ಮ ಮಾತಾ ಜವನಿಯರ್ಲ ಐಕೆ ಸೇರೋಣ ಒಂಚೂರು ಬೇಗ ಒಂಜಿ ಭಾರತ ಪುಡ್ನ ನಾ ಬಕ್ಕ ಅವು ಬೇಲೆ ಆಪುಂಡು ಬಕ್ಕ ನಮಕ್ ಗೊಬ್ಬೊಲಿ ಡಿಜೆ ಪಾಡುಗ ಒಂಜಿ ರಪ್ಪ ಒಂಜಿ ರೆಡಿ ಮನ್ಪುಲ ಐದು ಬಕ್ಕ ಡಿಜೆ ಪಾಡ್ದು ಅಂತ ಪೊರ್ತು ನಲಿಪುಗ ನಮ್ಮ ಹೌದಾ. ಬೈಕೊಂದು ಬರ್ರೆ ಬಂದಾರ ಅತ್ತಗಳ ಪಲ್ಟಿ ಹಾಕೊಂಡು ಬರ್ರೆ ಬಂದಾರ ಆಕಲೆ ಬೂರಂದು ಲಕ್ಕೊಂದು ಬಲಿಪೊಲಿ ಅಂದ್ ಅರೆಗೆ ಭಾರಿ ಸಾಧನೆ ಇತ್ತು ನಾನು ಫಸ್ಟ್ ಬರೋದು ಅಂದ್ ಪಲ್ಟಿ ಅಂಡಲ ಮಲ್ಲೇಜಿ ಕಾಣಿ ಮೂಜಿ ನಾಲ್ ಪಲ್ಟಿ ಅಂಡಲ ಮಲ್ಲೇಜಿ ಲಕ್ಕೊಂದು ಬಲಿಪುಲೆ ಫಿನಿಶ್ ಮನ್ಪುಣ ಕ್ರಮ ಫಿನಿಶ್ ಮನ್ಪೊಡು ಯಾನ್ ಪುದರ್ ಬಂಗ ಆಜಿ ಜನ ಬೋಡು ನಮಗೆ ಪವನ್ ಕಿರಣ್ ಚಿರಾಗ್ ಪ್ರವೀಣ್ ಫೈನಲ್ ಯಾರು ಉಂಡಿಯಲ್ಲ ಅವು ಯಾಕಾಡ್ದು ಯಾಕಾಡ್ದು ಇಂದು ಎನ್ಮೂರೈದು ಬರ್ತದೆ ಇದು ನಾಲ್ಕು ಏಳನೇದು final gold medal silver medal ಚಿನ್ನದ ಪದಕ ಬೆಳ್ಳಿಯ ಪದಕಕ್ಕಾಗಿ ತೀವ್ರ ಸ್ಪರ್ಧೆ ನಡೀತದೆ. ರೆಡಿಯಾ ಜೋಕ್ಲೆ ರೆಡಿ ಅಲ್ಲ? ಫಿನಿಶಿಂಗ್ ಜಡ್ಜಸ್ ಪುದರ್ವರಲ್ಲೇ ಸ್ಟಾರ್ಟ್. ಎಂಬತ್ತು 10ನೇ ಕ್ಲಾಸ್ ಆಣ್ ಜೋಕಲ್ನ ಫೈನಲ್ ಸ್ಪರ್ಧೆ 100 ಮೀಟರ್. ಫೈನಲ್ ಸ್ಪರ್ಧೆ 100 ಮೀಟರ್ ಒಟ್ಟು. ಪ್ರೌಢಾವಸ್ಥೆ ಎತ್ತಿನ ಜೋಕಲ್ನ ಪ್ರೌಢಾವಸ್ಥೆದ ಬಲಿಪಟ ಎಂಚಂಡು ಪಟ್ಟದುಕ್ಕ computers on your mark. ಶುರು ಫೈನಲ್ ಶುರು ಅಖಿಲೇನಾ? ಅರೆ ಬಾರಿ ಕ್ಲೋಸ್ ಕ್ಲೋಸ್ ಇರ್ತದೆ. ಈ ಮಣ್ಣದ ಋಣ ಮಣ್ಣದ ಕಮ್ಮಿನ ಅಂತ ಕೊಂಡ್ತಾರೆ ತುಳುವನಾಡು ಪಂಡಿ ಕೂಡಲೇ ನಮಗೆ ಕಂಡಡ ಬೆನ್ನಿ ಬೆಂದಿನ ಸೀಕಿರುವುದು ಇಚ್ಚಿಗೆ ಬಹುಶಃ ಇಂಚಿನ ಸೀಕು ಸಂಕಟದಲ್ಲಿ ನಮ್ಮ ಮುಲ್ತಕ್ಕಲು ಬಿದೇವಿಗೆ ಹೋಗಿ ಮಡ್ಡು ದೊರಕಿ ಮಲ್ತಾರೆ ಅಂಡ ನಮ್ಮ ಊರು ತಕ್ಕಲೆ ಗೊತ್ತಿತ್ತು ಮಡ್ಡು ಮೂಲೆ ಉಪ್ಪು ಮೋಹನ್ ಶೆಟ್ಟಿ ಮಂಜಾಲ್ ಮೇರಿ ನಮ್ಮೊಟ್ಟಿಗೆ ಬತ್ತದ ಕಾರ್ಯಕ್ರಮ ಬರಲು ಬಂದು ಕೊಡ್ತೇವೆ. ಅಂಜನೆ ಆರು ನನ್ನ ಒಂತ ಕೊಡ್ತಾ ನನಗೆ ವೇಷ ಬದಲಿಸೋದಲ್ಲ ಬರಿಯರು ಮಜಾದ ಮುನ್ನಡೆ ಕ್ರೀಡಾಕೂಟ ನಡೆದ ಲೈಕ್ ಒಂದು ವಿಶೇಷವಾಗಿ ನಂಚಿನ ಅವರಿಗೆ ಸಹಕಾರವನ್ನು ಕೊಡ್ಪಿನಾರು ಮೋಹನ್ ಶೆಟ್ಟಿ ಉಭಯ ರೀತಿಯ ಕ್ರೀಡಾಕೂಟಗಳು ನಮಕ್ಕೂ ಆದದ್ದು ಪ್ರತಿಯೊಂದಿಗೆ ಬರಿತಾಗದ ನಂಚಿನ ಒಂದು ವ್ಯಕ್ತಿ ಆತಂದ್ರೆ ಆತ ಹೂವಾತ ಕಬಡ್ಡಿ ಕ್ರೀಡೆ ಯೋಜನೆ ಮಂತ್ರಿ ವ್ಯಕ್ತಿ ಅಂತ ಸಂಘಟಿತವಾಗಿ ನಂಚಿನ ಒಂದು ವ್ಯಕ್ತಿ ಆತ ಈ ಬಣ್ಣ ಕಂಡ ಬತ್ತದ ಮತ್ತೆ ಬಾರಿ ಇಂಟ್ರೆಸ್ಟ್ ಇದೆ. ಬಲೆ 100 ಮೀಟರ್ ಓಟದ ಸ್ಪರ್ಧೆಗೆ ಒಂದಿನ ಪಾಲ್ಗೊಂಡಿದ್ದಾರೆ. ಪ್ರತಿಯೊಂದು ಜನಗಳಿಗೆ ಹೂವಿನ ಒಳ್ಳೆ ನಮ್ಮ ತಲೆ ಉಪಯೋಗ ಮಾಡ್ತದೆ ಇನ್ನು ಮುಗಿಂದೊಂದಿಗೆ ಹಲೋ ಐತು ಇನ್ನೊಂದು ವಿಚಾರ ಇತಿಹಾಸ ಪರಪೋಕಲಿನ ವಿಷಯ ನಮ್ಮ ತುಳು ಸಂಪ್ರದಾಯ ಭಾಷೆಗೆ ಉಳಿಸಿಲು ಕೊಡ್ಕೊಂಡು ಒಂದು ವಿಚಾರ ಒಂದು ನಮ್ಮ ಕ್ವಶನ್ ಕೇಳು ತುಳುನಾಡ ಕೂಡು ಕಟ್ಟದ ತುಳುನಾಡ ಪರಪೋಕರು ಕಚ್ಚುವುದಾಗತ್ತಿಂದ ಪರಪೋಕಲಿನ ವಿಚಾರದಾಗತ್ತಿಂದ ಸಂಸ್ಕೃತಿದಾಗತ್ತಿಂದ ನನ್ನ ಕಾರ್ಮಿಕ ಇಂಚ ನೆಟ್ ಕೊರಡಿಗೆ ವಾಲಿಬಾಲ್ ಅಲ್ಪ ಏನ ಒಕಲ್ಪ ತೋಳದ ಬರಿಕಲ ಪೋಡ್ಚಿ ಒಕಲ್ಪ ಕೆದುಂಡು ಕೆದು ತಲೆಲ್ಲ ಪೋಡ್ಚಿ ಒಕಲ್ಪ ಕಟ್ಟ ಕಟ್ಟದ ನೀರಿಂಚಿ ಬರ್ಪಣಿಗೆ ಐನು ಪೂರ ಏರ್ಲು ಮುಟ್ಟೋಡ್ಚಿ ಕೆದು ತಲ್ಪ ಕಟ್ಟ ಕಟ್ಟದ ಐನು ಮುಟ್ಟೋಡ್ಚಿ ನೀರಿನ ಒಕ್ಕ ನೀರು ಹೆಚ್ಚಾಂಡ ಬಂಗಾಪುಡು ಉಪಕಾರ ಹೊರತು ಉಪದಾರ ಯಾಕಂದ್ರೆ ನಮಗೆ ಇದು ಸಹಕಾರ ಕೊಟ್ಟು ಹಿಡಿದ ನಮ್ಮ ಮಕ್ಕಳಿಂದ ಉಪದ್ರ ಮಾಡ್ತಾರೆ ಆ ಪಕ್ಕ ನಂತಿಲ್ಲ ತೊಂದರೆ మన ನಮ್ಮ ಜೀವನ ಮುಂಪಾಯಿರು ಕೊಡುತ್ತನ್ನ ಕಾಲೇಜು ಮಂಪಿಲ್ಲ ನಮ್ಮ ಕೊಡುತ್ತನ್ನ ಸಾರ್ವಜನಿಕರು ನಮ್ಮ ಅಕ್ಕನ ಕ್ಲೀನ್ ಮಾಡಲಿ ನೋಡುತ್ತನ್ನ ಡಿಗ್ರಿ ವಿಭಾಗದ ದಯಪಂಡ ಈ ಕೆಲವು ಕಮ್ಮಲಡ ಎರ್ಲೆಗಳು ಉಂಟು ಈ ಎಲ್ಲಿ ಕಂಗಿಲು ಮಾರ್ಗಟ್ಟದೆ ಇಂಜ ಬಿಡನ್ ತೊರಿಯೋದು ಎಟ್ಟೆ ಕಲಟ್ಟು ಬಿಡದ್ ನಾವು ಔಷಧ ಆಲ ಮಂಡೆ ಐತೆ ಅವು ಬರ್ಪುಣದು ಬರ್ಪಣ ಮೂಲ ಕಾಲೇಜ್ ಓಪನ್ ಆಗಲೇ 4 ಜನ ವೇದಿದೆ.